ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 3-11-22 ಬೊಲ್ಪುದ ಮುರುಳಿ ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಈ ಅನಾದಿ ಆಟ ಮಲ್ತುದಿನ ದಿಟ್ಟು ಪ್ರತಿ ಒರಿಯನ ಪಾತ್ರಧಾರಿನ ಪಾತ್ರಳ ಅಕಲ್ನಕಲ್ನೇ ಆದುಂಡು. ಒರಿಯನ ಪಾತ್ರಳ ನನೊರಿಯಗ್ ಹೋಳಿಕೆ ಆಪುಜಿ ಇಂದು ಸಹ ಮಲ್ತುದಿನದುಂಡು. ಪ್ರಶ್ನೆ: ಭಕ್ತಿ ಮಾರ್ಗಡು ಗಂಗಾಜಲಕ್ಕೂ ಈತೊಂಜಿ ಮಾನ್ಯತೆಯನ್ನು ದಯಕೊರ್ಪೆರು. ಭಕ್ತರಿಗೆ ಗಂಗಾಜಲತೊಟ್ಟಿಗೆ ಈತೊಂಜಿ ಪ್ರೀತಿ ದಯಗೆ. ಉತ್ತರ: ದಯಪಂಡ ನಿಕುಲು ಜೋಕುಲು ಇತ್ತೆ ಜ್ಞಾನ ಜಲ ಪಂಡ ಅಮೃತರ್ದು ಸದ್ಗತಿನ ಪಡೆಯುಂದುಲ್ಲಾರು. ನಿಕುಲ ಪ್ರೀತಿಲ ಜ್ಞಾನದೊಟ್ಟಿಗೆ ಉಂಡು ಇಂದೆರ್ದು ನಿಕುಲು ಜ್ಞಾನ ಗಂಗೆಯರು ಆದು ಕೊಡ್ಪಾರು. ಆಯ್ನೆರ್ದವರ ಭಕ್ತರು ಸ್ಥೂಲ ಜಲಕ್ಕೂ ಪಂಡ ಸ್ಥೂಲವಾಯಿನ ನೀರಿಗೆ ಈತೊಂಜಿ ಮಾನ್ಯತೆಯನ್ನು ಕೊಡ್ತೇರು. ವೈಷ್ಣವರು ಸದಾ ಗಂಗಾಜಲನೆ ಉಪಯೋಗ ಮಲ್ಪೇರು. ಅಂಡ ನೀರಿರ್ದು ವಾ ಸದ್ಗತಿಲ ಆಪುಜಿ ಜ್ಞಾನನು ಕೊರ್ಪೇರು. ಆತ್ಮನು ಪಾವನಾದ ಮಲ್ಪುನ ಸಾಧನ ನೀರತ್ತು. ಇದಕ್ಕೋಸ್ಕರ ಜ್ಞಾನ ಬೊಕ್ಕ ಯೋಗದ ಇಂಜೆಕ್ಷನ್ ಬೋಡು. ಇಂದು ಓರಿ ಬಾಬನ ಕೈತಲೆ ಉಪ್ಪುನಿ. ಗೀತೆ: ಅದೃಷ್ಟನು ಬೆಳಗಿಸೊಂದು ಬೈದೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲೆ ತೆರಿಯೊಂದರು. ಇಂದು ಜ್ಞಾನ ಮಾರ್ಗವಾದುಂಡು ಇಂದೆರ್ದು ಸದ್ಗತಿಯ ಒಂದುಂಡು. ಅತ್ತಂಡ ಸ್ವರ್ಗದ ರಾಜ್ಯಭಾಗ್ಯ ತಿಕ್ಕೊಂಡು ಆಯ್ನೆರ್ದವರ ಇಂದೇನು ಪಾಠಶಾಲೆ ಪಂಡಂಡಲ ಪನ್ಲೆ, ಅತ್ತಂಡ ಕಾಲೇಜು ಪಂದಂಡಲ ಪನ್ಲೆ, ವಿಶ್ವವಿದ್ಯಾಲಯ ಪಂದಂಡಲ ಪನ್ಲೆ ಪಾತೆರ ಒಂಜೆ ಆದುಂಡು. ವಿಶ್ವವಿದ್ಯಾಲಯದು ಮಲ್ಲ ವಿದ್ಯೆ, ಪಾಠಶಾಲೆಡು ಎಲ್ಯ ವಿದ್ಯೆ ತಿಕ್ಕುಂಡು. ಅಂಡ ಮಾತಲ ಪಾಠಶಾಲೆಡು ಸಂಪಾದನೆಗಾದು ಓದುವೆರು. ಅಂಡ ನಮ್ಮ ಇಂದು ಗುಪ್ತ ವಿದ್ಯೆಯದುಂಡು. ಬೇಹದ್ದುದ ಬಾಬ ಬತದು ಆತ್ಮಲೆಗ್ ಓದಿಸವೆರು. ನಮ್ಮ ಆತ್ಮಲೆ ಓದೊಂದುಲ್ಲ ಪನ್ಪುನ ಜೋಕುಲು ತೆರಿಯೊಂದೇರು. ಒಂಜಿ ವೇಳೆ ಕೃಷ್ಣನೇ ಭಗವಂತ ಆದುಲ್ಲೆರು. ನಿಖಿಲ್ನ ಬುದ್ಧಿಯೋಗ ಆರ್ನ ಚಿತ್ರದ ಕಡೆ ಪೋಂದೊಪ್ಪುಂಡು. ಆರ್ನ ಕಡೆ ಆಕರ್ಷಣೆ ಆವೊಂದೊಪ್ಪುಂಡು. ಆರ್ನ ಚಿತ್ರ ಇಜ್ಜಂದೆ ನಿಖುಲು ಉಪ್ಪೆರೆ ಸಾಧ್ಯ ಇಜ್ಜಂಡು. ಅಂಡ ಕೃಷ್ಣ ಅಂತೂ ಭಗವಂತೆ ಅತ್ತು. ಉಲ್ಟ ತೆರೆಯುವನ್ನ ಕಾರಣ ಮನುಷ್ಯರಿಗೆ ಕೃಷ್ಣನ ನೆನಪೇ ಉಪ್ಪುಂಡು. ಶಾರೀರಿಕ ನೆನಪಂತೂ ಮಸ್ತು ಸಹಜವಾದುಂಡು. ಆತ್ಮಿಕ ನೆನಪುಡು ಪರಿಶ್ರಮ ಉಂಡು. ಬಾಬಾ ಎಂಚ ನೆನಪು ಮಲ್ಪೊಡು, ಏರಿನ ನೆನಪು ಮಲ್ಪೊಡು ಬಂದು ಕೇನುವೆರು. ಕೃಷ್ಣನ ಚಿತ್ರ ಅಂತೂ ಪೊರ್ಲುಂಡು. ಪರಮಪಿತ ಪರಮಾತ್ಮ ನಿರಾಕಾರ ಆದುಲ್ಲೆರು. ಆ ಬಾಬನೇ ತೆಲಿಪವೆರು. ಯಾನ್ ಈ ವೃದ್ಧನ ಪಂಡ ಪ್ರಾಯದಾರನ ಶರೀರಡು ಕುಲುದು ನಿಕುಲು ಜೋಕುಲೆಗ್ ಕುಡ ಸಹಜ ರಾಜಯೋಗ ಬೊಕ್ಕ ಜ್ಞಾನನು ಕಲ್ಪೊಂದುಲ್ಲೆ. ಇಂದು ಮಸ್ತ್ ಸಹಜವಾದುಂಡು. ಕೇವಲ ಬಾಬನು ನೆನಪು ಮಲ್ಪೊಡಾಪುನು. ಶಿವಬಾಬನ ನೆನಪಂತೂ ಮಲ್ತೊಂದುಲ್ಲರತ್ತೆ. ಕಾಶಿಡು ಶಿವಕಾಶಿ ಪಂದು ಪನ್ಪೇರು. ಬೊಕ್ಕ ವಿಶ್ವನಾಥನು ಗಂಗೆನು ಕಂತೆರು ಪಂದು ಪನ್ಪೇರು. ಅಂಡ ನೀರಿದ ಗಂಗೆದ ಪಾತೆರಂತೂ ಇಜ್ಜಿ. ಜ್ಞಾನಸಾಗರೆ ಈ ಜ್ಞಾನಗಂಗೆನು ಲೆತ್ತೊಂದು ಬೈದೆರು ಪನ್ನಗ ಜ್ಞಾನಗಂಗೆಯರೆಗ್ ಜ್ಞಾನನು ಕೊರ್ಪುನಂಚಿನ ಜ್ಞಾನಸಾಗರ ಬಾಬನ ನೆನಪು ಉಪ್ಪುಡು. ಹೇ ಜ್ಞಾನಗಂಗೆಯರೆ, ಒಂಜಿ ವೇಳೆ ನಿಕುಲೇನು ಜ್ಞಾನನು ಕೊರ್ಪುನಂಚಿನ ಜ್ಞಾನಗಂಗೆ ಪಂದು ತೆರಿಯುನಂಡ ಜ್ಞಾನಸಾಗರನು ನೆನಪು ಮಲ್ಪುಲೆ. ಏರು ನಿಕುಲಿನ ಜ್ಞಾನಗಂಗೆ ಪಂದು ತೆರಿವಿಜಿರೋ ಅಕುಲು ಅಜ್ಞಾನಿಲು. ನಿಕುಲೆಗ್ ತೆರಿದುಂಡು ಜ್ಞಾನಸಾಗರ ಬಾಬಾ ನಮಕ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರೊಂದುಲ್ಲೆರು. ಇತ್ತೆ ನಮ ಮಾತೆರೆಗ್ಲ ಪೋದು ಜ್ಞಾನದ ಅಮೃತನು ಕೊರಡಾಪುಂಡು. ಕೆಲವೆರು ಹಣಿನು ದೆತನುವೆರು. ನನ ಕೆಲವೆರು ಲೋಟನೆ ಜಿಂಜವೆರು. ಏರು ವೈಷ್ಣವೆರುಪ್ಪೆರು. ಅಕಲಿಗ್ ಗಂಗಾಜಲದೊಟ್ಟಿಗೆ ಪ್ರೀತಿ ಇಪ್ಪುನು. ಅಕುಲು ಗಂಗಾಜಲನು ಉಪಯೋಗ ಮಲ್ಪೇರು. ಆಂಡ ನಿಖಿಲೆಗ್ ಈ ಜ್ಞಾನದೊಟ್ಟಿಗೆ ಪ್ರೀತಿ ಉಂಡು. ದಯಪಂಡ ಈ ಜ್ಞಾನೋರ್ದೇ ಸದ್ಗತಿನ ಪಡೆಪರು. ಶಿವಬಾಬಾ ಈ ಜ್ಞಾನನು ಕೊಡ್ತೇರು.
ಜೋಕುಲು ನಿಕುಲು ಆತ್ಮ ಪಂಡು ತೆರಿಯೊಂದು ಏನನ್ನು ನೆನಪು ಮಲ್ಪಲೆ ಆಸ್ತಿನ ಸಹ ನಿಕುಲು ತೆರಿಯೊಂದಾರು ಇಂದೇನು ತೆರಿಪವನಾರು ಏರು ಪರಮಪಿತ ಪರಮಾತ್ಮ ತೆರಿಪವೇರು ಪರಮಪಿತ ಪರಮಾತ್ಮರ್ದು ಆಸ್ತಿ ಎಂಚ ತಿಕ್ಕೊಂಡು ಪನ್ಪುನ ವಿಚಾರ ಏಪಲ ಏರೆಗ್ಲ ಸ್ವಪ್ನೊಡ್ಲ ಪಂಡ ಕನೊಡ್ಲ ಬರ್ಪುಜಿ ಪರಮಪಿತ ಪರಮಾತ್ಮನ ವಿನಃ ಈ ಬೇಹದ್ದ ಆಸ್ತಿ ತಿಕ್ಕ್ಯರೆ ಸಾಧ್ಯಜ್ಜಿ ಪರಮಪಿತ ಪಂಡ ಮಾತಾ ಆತ್ಮದಲ ರಚಯಿತ ಪನ್ಪುನ ಅರ್ಥ ಐದವರ ಆರು ರಚನೆದ ಪಿತ ಆದುಲ್ಲಿರತ್ತೆ ಕೇವಲ ನಿರಾಕಾರಗ ಮಾತ್ರನೇ ಪರಮಪಿತ ಪರಮಾತ್ಮ ಬಂದು ಪನ್ಪೇರು ಅರೇನು ಈ ಸ್ಥೂಲ ಕನ್ನಡು ತೂಯರೆ ಸಾಧ್ಯಜ್ಜಿ ಭಕ್ತಿ ಮಾರ್ಗಡು ದಿವ್ಯ ದೃಷ್ಟಿದು ತೂಪೇರು ನಿಕುಲು ಆತ್ಮನ ಸಾಕ್ಷಾತ್ಕರಣು ಮಲ್ತಿಚರು ಆಂಡಲ ಸಹ ನಿಕುಲಿನ ಆತ್ಮ ಬಂದು ನಿಶ್ಚಯ ಮಲ್ಪರು ಆತ್ಮ ಅವಿನಾಶಿಯಾದುಂಡು ಆತ್ಮ ಒಂಜಿ ಶರೀರನು ಬುಡ್ದು ನನೊಂಜಿನ ದೇತನುಂಡು ಪನ್ಪುನ ಮಾತೆರೆಗ್ಲ ತೆರಿಯೊಂದೇರು ಆಂಡ ಆತ್ಮದಾದಾದುಂಡು ಪಂದು ಏರೆಗ್ಲ ಗೊತ್ತಿಜ್ಜಿ ಆತ್ಮ ಬಿಂದುವಿನ ರೀತಿ ಸೂಕ್ಷ್ಮವಾದುಂಡು ಭ್ರುಕುಟಿದ ಮಧ್ಯೆ ನಿವಾಸ ಮಲ್ಪುಂಡು ಆತ್ಮ ಅತೀ ಸೂಕ್ಷ್ಮವಾದುಂಡು ಆಂಡ ಮಾತೆಲ್ಲ ಮಲ್ಪುಂಡು ಆತ್ಮ ಇಜ್ಜಂದೆ ಈ ಕರ್ಮೇಂದ್ರಿಯಲು ಎಂಚಿನೆಲ್ಲ ಮಲ್ಪರೆ ಸಾಧ್ಯ ಇಜ್ಜಿ ಈ ಆತ್ಮ ಒಂಜಿ ಶರೀರನು ಬುಡ್ದು ನನೊಂಜಿನ ದೆತೊಂದು ತನ್ನ ಪಾತ್ರನು ಅಭಿನಯ ಮಲ್ಪುಂಡು ಪ್ರತಿ ಒರಿಯನ ಪಾತ್ರಳ ತಮ್ಮ ತಮ್ಮದೇ ಆದುಂಡು ಒರಿಯನ ಪಾತ್ರ ನನೊರಿಯಾಗ ಹೋಳಿಕೆ ಅಪ್ಪುಜಿ ಪಾತ್ರಧಾರಿಲು ಪಂಡು ಒಂಜೇ ರೀತಿ ಉಪ್ಪುಜಿ ಈ ಆಟನು ಏರ್ಲ ತೆರಿಯೊಂದಿಜೇರು ಪ್ರತಿ ಒಂಜಿ ಆತ್ಮದ ಪಾತ್ರಳ ಅಕಲ್ನಕಲ್ನಾದುಂಡು ಆತ್ಮ ಮಾತಲ ರೂಪ ಒಂಜೇ ಆದುಂಡು ಬಾಕಿ ಶರೀರಲು ಬೇತೆ ಬೇತೆ ಆದುಂಡು ಈ ಅನಾದಿ ಆಟ ಮಲ್ತದೀತಿನಾದುಂಡು ಈ ಪಾತೆರನು ವಿಶಾಲ ಬುದ್ಧಿದಕುಲೇ ತೆರಿಯೊಂದೇರು ಆಶ್ಚರ್ಯ ಅದುಪ್ಪುಡು ಆತ್ಮ ಬಿಂದು ರೂಪಡುಂಡು ಇಂದೆಟ್ಟು 84 ಜನ್ಮದ ಅವಿನಾಶಿ ಪಾತ್ರ ರಚನೆ ಆದುಂಡು ಅವು ಏಪಲ ವಿನಾಶ ಅಪುಜಿ ಇಂದೆಕ್ ಸೃಷ್ಟಿ ಬಂದು ಪನ್ಪೇರು ಸ್ವಯಂ ಆತ್ಮನೇ ಪನ್ಪುನು ಯಾನು ಒಂಜಿ ಶರೀರನು ಬುಡ್ದು ನನೊಂಜಿ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೆ ಯಾನು ಸಾಕ್ಷಿಯಾದ ಇಡೀ ಸೃಷ್ಟಿದ ಪಾತ್ರಧಾರಿನ ಪಾತ್ರನು ತೂವೊಂದುಲ್ಲೆ ಪರಮಪಿತ ಪರಮಾತ್ಮರ್ದು ನಮ್ಮ 21 ಜನ್ಮದ ಆಸ್ತಿನು ಕೂಡ ದೇತೊನೊಂದುಲ್ಲ ಇಂದೆಗೋಸ್ಕರ ನಮ್ಮ 2500 ವರ್ಷ ಭಕ್ತಿ ಮಲ್ತೊಂದಿತ್ತ ಐನರ್ದವರ ಅವಶ್ಯವಾದ ಭಕ್ತರಿಗೆ ಭಗವಂತೆ ತಿಕ್ಕೊಡೆಪುನು ನಮ್ಮನೆ ನಂಬರ್ ವಾರ್ ಭಕ್ತರು ಪೂಜಾರಿಯಾದಿತ್ತ ಪನ್ಪುನ ಇತ್ತೆ ನಿಕಲಿಗೆ ತೆರಿದನು ಈ ನಾಟಕಡು ಸುರುಕು ಸತ್ಯಗೊಟ್ಟು ನಿಕುಲು ದೇವಿ ದೇವತೆಗಳ ಪಾತ್ರನ ಅಭಿನಯಿಸರೆ ಬರ್ಪಾರು ಈ ಸಮಯಡು ನಿಕುಲು ಬ್ರಾಹ್ಮಣ ವರ್ಣೋಡು ಇತ್ತಾರೆ ನಮ್ಮ ಆತ್ಮಲು ಮುಖ ವಂಶಾವಳಿ ಬ್ರಾಹ್ಮಣರಾದುಲ್ಲ ನಮ್ಮ ಬ್ರಾಹ್ಮಣ ಧರ್ಮರ್ದು ದೈವೀ ಧರ್ಮಗೂ ಪೋಡಾಪುಂಡು ಇತ್ತೆ ಓದೊಂದುಲ್ಲ ಆತ್ಮಗೂ ಜ್ಞಾನ ತಿಗದನು ಜ್ಞಾನರ್ದು ಸದ್ಗತಿ ಆಪುಂಡು ಸದ್ಗತಿ ತಿಕ್ಕುನಂಡ ಮಾತೆರೆಗ್ಲ ತಿಕ್ಕೊಂಡು ಬಾಬಾ ತೆರಿಪೇರು ಯಾನು ಮಾತೆರ್ನಲ ಸದ್ಗತಿದತ ಅದೇ ಇರ್ಲೆ ಮನುಷ್ಯರು ಗುರುಕುಲು ಏಪಲ ಸದ್ಗತಿದತ ಅಪುಜೇರು ಸದಾ ಆತ್ಮಾಭಿಮಾನಿ ಅದು ಪೊಡಾಪುನು ಎರೆಗಾಂಡಲ ಜೋಕುಲು ಉಲ್ಲೆರು ಪಂಡ ತೆರಿಯನುಡು ಕರ್ಮದ ಲೆಕ್ಕಾಚಾರರ್ದು ಈ ಜೋಕುಲಾಯಿರು ಶರೀರ ಬುಡ್ನಾಗ ಒಂಜಿ ಶರೀರನು ಬುಡ್ದು ಹೋದು ನನೊಂಜಿ ಶರೀರನು ದೇತೊನುವೆರು ಲೆಕ್ಕಾಚಾರಲ ಈತೆ ಉಪ್ಪುನಿ ಪೂರ್ಣ ಮಲ್ತೆರು ಬಂದು ತೆರಿಯನುಡು ಇಂದೆಟ್ಟು ಬುಳಿಪುನ ಪಾತೆರ ಇಜ್ಜಿ ಇಂಚ ಸಾಕ್ಷಿಯಾದ ಆಟನು ಗೊಬ್ಬುನು ತೂವಡಾಪುನು ನಿಕುಲು ಜೋಕುಲೆಗ್ ತೆರಿದುಂಡು ನಮನೆ 84 ಜನ್ಮನು ದೇತಂದುಲ್ಲ ಸತ್ಯಯುಗೊಟ್ಟು ನಮ್ಮ ದೇವಿ ದೇವತೆ ಆದಿತ್ತ ಸುರುಕ್ಕು ನಿಕುಲು ತೆರಿಯೊಂದಿಜ್ಜಂಡು ಈ ಬ್ರಹ್ಮ ಬಾಬಲ ಸಹ ಮಸ್ತ್ ಗುರುಕುಲಿನ ಮಲ್ತೊಂದಿತ್ತೇರು ಅಂಡ ಬೆರೆಗ್ಲ ಸಹ ಎಂಚಿನಲ ಗೊತ್ತಿಜ್ಜಂಡು 84 ಲಕ್ಷ ಜನ್ಮ ಉಂಡು ಪಂದು ತೆರಿದಿತ್ತೇರು ಇತ್ತೆ ನಿಕುಲು ಈ ರೀತಿ ಪನ್ಪುಜರು ಬಾಬಾ ತೆರಿಪವರು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲೆ ಯಾನೇ ಬತ್ತದು ಸದ್ಗತಿಯನ್ನು ಮಲ್ಪು ಮಾತಾ ಧರ್ಮದಕುಲು ಭಕ್ತಿರು ಭಗವಂತನು ಒಂಜತ್ತು ಒಂಜಿ ರೂಪಡು ಅವಶ್ಯವಾದ ನೆನಪು ಮಲ್ಪರು ಓ ಗಾಡ್ ಫಾದರ್ ಹೇ ಪರಂಪಿತ ಪರಮಾತ್ಮ ಪಂದು ಪನ್ಪೇರು ಅಂಡ ಪರಮಾತ್ಮನು ತೆರಿಯೊಂದಿಜೇರು
ಪರಮಪಿತ ಪರಮಾತ್ಮ ಪರಂಧಾಮ ಪೇರು ಪಂದು ತೆರಿಯುನಿರು ಅಂಡ ನಮ್ಮ ಅಲ್ಪಗೂ ಎಂಚ ಪೋಪುನಿ ನಮ್ಮಂತೂ ಪಾಯರ ಸಾಧ್ಯಜ್ಜಿ ಸತ್ಯವಿಗಿ ದೇವತೆಗಳು ಸಹ ಪಾಯರ ಸಾಧ್ಯಜ್ಜಿ ಅಕುಲು 84 ಜನ್ಮನು ದೆತೊನಡಾಪುಂಡು ಅಲ್ಪ ಸುಖ ಒಪ್ಪುಂಡು ಒಲಾಂಡಲ ಪೋಡಾಪುಂಡತ್ತೆ ಪನ್ಪುನ ವಿಚಾರಲ ಸಹ ಅಲ್ಪ ಒಪ್ಪುಜಿ ಬಾಬನ್ ನೆನಪು ಮಲ್ಪುಜೇರು ಆಯ್ನೆರ್ದವರನೇ ಪನ್ಪೇರು ದುಕ್ಕೊಡು ಮಾತೆರ್ಲ ಸ್ಮರಣೆ ಮಲ್ಪೇರು ಬಾಬಾ ತೆರಿಪೋಯರು ಜೋಕುಲೆ ಯಾನ್ ನಿಕ್ಲಿನ ಸ್ವರ್ಗದ ಮಾಲೀಕ ಅದು ಮಲ್ತೊಂದುಲ್ಲೆ ಅಲ್ಪ ನಿಕುಲು ಸದಾ ಸುಖಿಯಾದುಪ್ಪರು ಕಲ್ಪಗು ಲಕ್ಷಾಂತರ ವರ್ಷದ ಸಮಯವನ್ನು ಕೊಡ್ದು ಬಿಡ್ತೇರು ಅವು ಅಸತ್ಯವಾದುಂಡು ಭಕ್ತಿಡ್ ಮಸ್ತ್ ಗೊಂದಲ ಉಂಡು ಅಲ್ಪ ಮುಲ್ಪ ತಿರುಗಾಡುನ ಜಪ ತಪ ತೀರ್ಥ ಇಂಚಿನೈನು ಮಲ್ಪುನಿ ಮಾತಲ ಭಕ್ತಿ ಮಾರ್ಗದಾದುಂಡು ಅರ್ಧಕಲ್ಪ ಭಕ್ತಿ ಮಾರ್ಗ ನಡತೊಂದುಪ್ಪುನು ಈ ಆಟ ಮಲ್ತುದಿತ್ತಿನಾದುಂಡು ಬಾಬಾ ತೆರಿಪೇರು ಮಾತಾ ಜೋಕುಲು ನಾಟಕದ ವಶಾದುಲ್ಲೇರು ಯಾನ್ಲ ಸಹ ಭಲೆ ರಚಯಿತ ನಿರ್ದೇಶಕ ಮಲ್ತದು ಮಲ್ಪುನಂಚಿನಾದುಲ್ಲೆ ಅಂಡ ಯಾನ ಸಹ ನಾಟಕಗೂ ವಶಾದುಲ್ಲೆ ಒಂಜಿ ಸಮಯ ಒಂಜಿ ಶರೀರದ ವಿನಃ ಬೊಕ್ಕವೂಲ ಶರೀರುಡು ಬರ್ಪುಜಿ ಕೇನುವೆರು ಸದಾ ದಾದನ ಶರೀರುಡೇ ಬರ್ಪೆ ಬೊಕ್ಕ ಬೇರೆನೇ ಬ್ರಹ್ಮ ಬಾಬಾದು ಮಲ್ಪೆಡ್ದಾನೆ ಹಾಂ ಸುರುಸುರುಕು ಬೆರ್ನ ಜನ್ಮನೆ ಲಕ್ಷ್ಮೀನಾರಾಯಣ ಆದಿತ್ಯನತ್ತೆ ಐದು ಬೊಕ್ಕ ಬೇರೆನೆ ಆದಿದೇವ ಆದಿದೇವಿಯಾದ ಮಲ್ಪೆ ಈ ದಿಲ್ವಾಡ ಮಂದಿರೋಡು ಶಿವನ ಚಿತ್ರಲ ಇಜ್ಜಿ ಆದಿದೇವ ಆದಿದೇವಿಯಾದ ಉಳ್ಳೇರು ಜೋಕುಲ್ಲ ಉಳ್ಳೇರು ಮಾತೆರ್ಲ ತಪಸ್ಸುಡು ಕುಳುದೇರು ಮಿತ್ತಿಡು ಸ್ವರ್ಗ ಉಂಡು ಪೂರ್ತಿ ನೆನಪಾರ್ಥ ಉಂತುದುಂಡು ನಿಕುಲು ಕುಲ್ದಿತ್ತಿಲೆಕನೆ ದೈವೀ ವೃಕ್ಷದ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲಾರು ಅವು ಜಡಚಿತ್ರವಾದುಂಡು ಮೂಲು ನಿಕುಲು ಚೈತನ್ಯುಡು ಕುಲ್ದಿತ್ತಿಲೆಕನೆ ನಿಕುಲು ಶ್ರೀಮತದ ಮಿತ್ತು ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲಾರು ಏರು ಎಡ್ಡೆ ರೀತಿ ಓದುದು ಬೇತಕಲಿಗಳ ಓದಿಸವಿರ ಅಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು ಐನೆರ್ದವರ ಲಕ್ಷ್ಮೀನಾರಾಯಣರು ಎಂಚಿನ ಪುರುಷಾರ್ಥನು ಮಲ್ತದಿರು ಮನುಷ್ಯರು ಮೃತ್ಯುಲೋಕಡುಲ್ಲೇರು ದೇವತೆಲು ಅಮರಲೋಕಡುಲ್ಲೇರು ಭಾರತ ಅಮರಲೋಕವಾದಿತ್ತನು ಬೊಕ್ಕ ಮೃತ್ಯುಲೋಕ ಅದು ಬಿಡ್ತನು ಇತ್ಯದ ಸಮಯ ಸಂಗಮೇಘವಾದುಂಡು ಇಂದೇನೆ ಕುಂಭಮೇಳ ಬಂದು ಪನ್ಪೇರು ಸತ್ಯ ಕುಂಭಮೇಳಲ ಇಂದುವಾದುಂಡು ಮುಲ್ಪ ಪರಮಾತ್ಮ ಬೊಕ್ಕ ಅನೇಕ ಬಾರಿ ಮಿಲನ ಮಲ್ಪುನಕ್ಲಾದುಲ್ಲೇರು ಕೆಲವರು ಪುರುಷಾರ್ಥ ಮಲ್ತದು ಪೂರ್ಣ ಆಸ್ತಿನು ಪಡೆಪೇರು ನನ್ನ ಕೆಲವರು ಬಿದರ್ದು ಪೋಪೇರು ಪತಂಗದ ತರಹ ಬರ್ಪುನಂತೂ ಮಸ್ತ್ ಜನ ಬರ್ಪೇರು ನಿಕುಲು ಜೋಕುಲಿಗೆ ಈ ನಿಶ್ಚಯ ಉಂಡು ಬೇರು ನಮ್ಮ ಬಾಬಾ ಆದುಲ್ಲೇರು ನಮ್ಮ ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲ ಬ್ರಹ್ಮೆಲ ಸಹ ಶಿವನ ಮಗೆಯಾದುಲ್ಲೇರು ನಮ್ಮ ದತ್ತು ಮಕ್ಕಳಾದುಲ್ಲ ಮಾತೆರ್ಲ ಬಾಬನ ಜೋಕುಲು ಬಂದು ಲೆಪ್ಪೇರು ಅಂಡ ನಮ್ಮ ಶಿವವಂಶಿ ಬ್ರಹ್ಮಕುಮಾರ ಕುಮಾರಿಯಾದು ಬಿಡ್ತ ಶಿವಬಾಬನ ಬಾಬಾ ತಾತ ಆದುಲ್ಲೇರು ಅರೆಗೆ ಮುಖ್ಯ ಬಾಲಕ ಈ ಬ್ರಹ್ಮ ಒರಿಯೇ ಆದುಲ್ಲೇರು ಒರಿಯರ್ದು ನನ್ನೊರಿ ಜನ್ಮನು ಪಡೆಯೊಂದು ಒಪ್ಪೇರು ನಿಕ್ಲಿಗೆ ತೆರಿದುಂಡು ನಮ್ಮ ಬ್ರಹ್ಮ ಮುಖವಂಶದಲ್ಲಿ ಮಸ್ತ್ ಜನ ಅಲ್ಲ ನಲ್ಲ ಮಸ್ತ್ ಜನಕುಲು ಆ ಒಂದು ಪೋಪೇರು ಓದವನಾರು ಶಿವಬಾಬಾದುಲ್ಲೇರು ಈ ಬ್ರಹ್ಮನ ಆತ್ಮಲ ಸಹ ಎನನೇ ನೆನಪು ಮಲ್ಪನು ನಿಕುಲು ಎನನೇ ನೆನಪು ಮಲ್ಪೊಡಾಪನು ಸೃಷ್ಟಿ ಚಕ್ರನು ನೆನಪು ಮಲ್ಪನಿರ್ದವರ ಚಕ್ರವರ್ತಿ ರಾಜ ಆದು ಬಿಡ್ಪಾರು ಇತ್ತೆ ನಿಕುಲು ಸದರ್ಶನ ಚಕ್ರಧಾರಿ ಆದುಲ್ಲಾರು ನಿಕ್ಲೆಡ್ಲ ನಂಬರ್ ವಾರ್ ಈ ಸ್ಮರಣೆ ಮಲ್ಪಾರು ಗಾಯನ ಉಂಡತ್ತೆ ಸ್ಮರಣೆ ಮಲ್ತು ಜೀವನ್ ಮುಕ್ತಿನ ಪಡೆಯಲೆ ಮೂಲು ದುಃಖ ಉಪ್ಪುನೇ ಇಜ್ಜೆ ಇಂದು ಅಂತೂ ಪರತು ಪ್ರಪಂಚವಾದುಂಡು ಈ ಶರೀರಲ ಪರತು ಪಾದರಕ್ಷೆಯಾದುಂಡು ಗಳಿಗೆಲ ಇಂದಕ್ಕೆ ತೇಪೆನು ಪಾಡುಂದುಪ್ಪೇರು ಸರ್ಪದ ಉದಾಹರಣೆನು ಕೊರಡಾಪುಂಡತ್ತೆ ಸರ್ಪಲ ಪರತ್ತು ಪೊರೆನು ಬುರ್ದು ಪೊಸತನು ದೆತನುಂಡು ಹೊಸ ವಸ್ತ್ರ ಸಂಪೂರ್ಣ ಜಡಜಡೀಭೂತ ತಮೋ ಪ್ರಧಾನವಾದುಂಡು ಇತ್ತೆ ನಿಕುಲ ಆತ್ಮಲು ಬೊಕ್ಕ ಶರೀರ ರಡ್ಲ ತಮೋ ಪ್ರಧಾನ ಎಂಚಾಂಡು ಪಂಡದು ಬಾಬಾ ತಿರುಪದ ಕೊರ್ಪೇರು ಮಧುರಾತಿ ಮಧುರ ಜೋಕುಲೆ ಏನನ್ನು ಒರಿಯನೇ ನೆನಪು ಮಲ್ಪಲೆ ಈ ನೆನಪಿದ ರೂಪಿ ಅಗ್ನಿದು ನಿಕ್ಲ್ಡ ವಾ ಪಾಪೊಂಡು ಅವು ಪೊತ್ತುದು ಭಸ್ಮ ಆದು ಬಿಡ್ಪನು ನಿಕುಲ ಆತ್ಮಲು ಸತೋ ಪ್ರಧಾನ ಆದು ಬಿಡ್ಪಾರು ಐದು ಬೊಕ್ಕ ಈ ಪರತ್ ಶರೀರನು ಬುಡ್ದು ಆತ್ಮ ನನೊಂಜಿ ಶರೀರನು ದೇತನುಂಡು
ಬಾಬನ ನೆನಪುಡೆ ವಿಕರ್ಮ ವಿನಾಶ ಆಪುನು. ಭಕ್ತಿ ಮಾರ್ಗಲ ಸ್ಮರಣೆ ಮಲ್ಪಿರತ್ತೆ. ನಾಮನು ಜಪ ಮಲ್ಪೇರು, ಪೂಜೆ ಮಲ್ಪೇರು, ಮೂರ್ತಿಲೆಗ್ ಸ್ನಾನ ಇತ್ಯಾದಿನ ಮಲ್ಪೇರು ಪಂಡ ಮೂರ್ತಿಲೆಗ್ ಮೀಪವೇರು. ಮೂಲಂತೂ ಶಿವಬಾಬಗ್ ಸ್ನಾನ ಇತ್ಯಾದಿನ ಮಲ್ಪೋಡಾಪುಜಿ ಪಂಡ ಮಲ್ಪೊಡುಂದಾಲ ಇಜ್ಜಿ. ದಯಪಂಡ ಆರಂತೂ ಅಶರೀರಿ ಆದೊಲ್ಲೇರು. ಶಿವನ ಮಂದಿರುಡು ಏಪಾಂಡಲ ಶಿವಗ್ ವಸ್ತ್ರನು ತೊಡಿಸದೇರ, ವಸ್ತ್ರನು ಪಾರ್ದೇರ, ಶೃಂಗಾರ ಮಲ್ತದೇರ. ಕೃಷ್ಣಗ್ ಲಕ್ಷ್ಮೀನಾರಾಯಣ ಇಂಚಿನೇನು ಏತೊಂಜಿ ಶೃಂಗಾರ ಮಲ್ಪೇರು. ನಿರಾಕಾರಗ್ ದಾದ ಶೃಂಗಾರ ಮಲ್ಪೇರು. ಆಯ್ನಿರ್ದವರ ಬಾಪ ತೆರಿಪೇರು ನಿಕುಲು ಯಾನ್ ನಿರಾಕಾರ ಆದುಲ್ಲೆ ನಿಕುಲು ಪುನರ್ಜನ್ಮನು ದೆತೊಂದುಲ್ಲಾರು. ಆಂಡ ಯಾನ್ ಪುನರ್ಜನ್ಮನು ದೆತೊನುಜಿ. ಯಾನ್ ಬತ್ತದ ನಿಕುಲಿಗೆ ಸ್ವರ್ಗದ 21 ಜನ್ಮದ ಆಸ್ತಿನ ಕೊರ್ಪೆ. ಸನ್ಯಾಸಿಲು ಇಲ್ಲು ಮಟನು ಬುಡ್ದು ಒಪೇರು. ಆಂಡ ನಿಕುಲು ಎಂಚಿನೆಲ್ಲ ಬುಡೋಡ್ನಿಜ್ಜಿ. ಆಂಡ ಈ ಅಂತಿಮ ಜನ್ಮಡು ಪವಿತ್ರಾಲು ಬಾಬನ್ ನೆನಪು ಮಲ್ಪಲೆ ಯಾವು ನೆನಪುಡ್ದೆ ಆತ್ಮ ಕಂಚನವಾದ ಬಿಡ್ಕೊಂಡು ಆತ್ಮನು ಕರ್ಬೊಡ್ದು ಬಂಗಾರದ ಪಾರಸವಾದ ಮಲ್ಪೆ. ನಿಕುಲೇ ಸತ್ಯ ಸಂಪಾದನೆ ಮಲ್ತೊಂದುಲ್ಲಾರು. ಆ ಅಸತ್ಯ ಸಂಪಾದನೆಯನ್ನು ಭಲೆ ಮಲ್ಪೋರು. ಜೊತೆಗೆ ಇದೆಲ್ಲ ಮಲ್ಪಲೆ ಒವ್ವೇ ಪಾಪನು ಮಲ್ಪೋರ್ಚಿ. ಸರ್ಜನ ಅಂತೂ ಒರಿಯಾದುಲ್ಲೇರು. ಪ್ರತಿಯೊರಿಯನ್ಲ ಕರ್ಮದ ಲೆಕ್ಕಾಚಾರ ಕಾಯಿಲೆ ಅಕಲ್ನಕಲನೆ ಅದೊಂದು. ಬಾಬಾ ಒರಿಯೇ ಕರ್ಮಾತೀತ ಸ್ಥಿತಿನ ದೆತೊಂದು ಪೋಪುನಾರಾದುಲ್ಲೇರು. ಇಂದು ಅವಿನಾಶಿ ಸರ್ಜನ್ ಮತವಾದುಂಡು. ಪ್ರತಿಯೊರಿಯನ್ಲ ವಾವಾ ಬಂಧನ ಉಂಡು. ಐನು ಬತ್ತದು ಕೇನ್ಲೆ ಮಾತೇರು ಪತಿಗ್ ಭೂಭೂ ಪಂಡ ಜ್ಞಾನದ ಧ್ವನಿ ಮಲ್ತದು ಜೊತೆಗೆ ಲೆತೊಂದು ಬರ್ಪೇರು. ಪವಿತ್ರ ಆವಂದೆ ಸೊರ್ಗೊಡುಪಾಯರು ಸಾಧ್ಯ ಇಜ್ಜಿ. ಮಾತೆರ್ಲ ಸೈಯೋಡಾಪುನು ಪಂದು ನಿಕುಲು ತೆರಿಯೊಂದಾರು. ಇಂದು ಸಹ ತೆರಿಯೊನ್ನಂಚಿನ ಪಾತೆರಾದುಂಡು. ಮೃತ್ಯುಲೋಕದ ಅಂತ್ಯ ಇಂದು ಆದುಂಡು. ಸಂಗಮೇಘವಾದುಂಡು. ಅಮರಲೋಕದ ಸ್ಥಾಪನೆ ಆವೊಂದುಂಡು. ಇತ್ತೆನ ಮಾ ಬಾಬನ ಜೋಕುಲಾದ ಪಂಡ ಬ್ರಾಹ್ಮಣ ಅದು ಕುಡ ದೇವತೆ ಆವೊಂದುಲ್ಲ. 5 ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರ ಆದುಪ್ಪ. ಈ ಮಂತ್ರಲ ಈ ತೊಂಜಿ ಎಡ್ಡೆಂಡು. ಆಂಡಲ ಸಹ ನಿಕುಲು ಮರತದು ಬಿಡ್ತಾರೆ. ಯೋಗುಡು ಉಪ್ಪಂದಿನ ಕಾರಣ 63 ಜನ್ಮದ ಪಾಪದ ವಾ ಪುದೆಂಡು ತರತಮೆತ್ತು ಅವು ಎಂಚ ಭಸ್ಮಾಪುಂಡು. ಗಂಗೆ ನೀರುಡು ಪಾಪ ದೆಕ್ಕದು ಪೋಪುಂಡಾನೆ ಪಂಡ ಗಂಗೆದ ನೀರುಡು ಪಾಪ ದೆಕ್ಕದು ಪೋಪುಂಡ. ಪಾಪ ಆತ್ಮೋಡು ಅಂಟುದುಂಡು. ಐನೆಡ್ದವರ ಪಾಪಾತ್ಮ ಪುಣ್ಯಾತ್ಮ ಪಂದು ಪನ್ಪೆರತ್ತೆ. ಐನೆಡ್ದವರ ನಿಕುಲು ಪಾವನ ಪುನ ಇಂಜೆಕ್ಷನ್ ಬೋಡು. ಆ ಇಂಜೆಕ್ಷನ್ ಪತಿತ ಪಾವನ ಬಾಬನ ಕೈತಲೆ ಉಂಡು. ಬೇತೇರ್ನ ಕೈತಲ್ಲ ಈ ಇಂಜೆಕ್ಷನ್ ಇಜ್ಜಿ. ಐನೆಡ್ದವರ ಏ ಪರಂಪಿತ ಪಾವನ ಬತ್ತದು ಎಂಗುಲು ಪತಿತೆರೆಗೆ ಜ್ಞಾನದ ಇಂಜೆಕ್ಷನ್ ಕೊರ್ಲೆ ಅಪಗ ನಮ್ಮ ಪಾವನಾಪ ಪಂದು ಮಾತೆರ್ಲ ಪನ್ಪೇರು. ಇತ್ತಿ ಜೋಕುಲು ಯಾತ್ರೆ ಮಲ್ಪೊಡಪ್ಪನು ಲಕ್ಕೊಂದು ಕುಳ್ಳೊಂದು ಸದಾ ನೆನಪದ ಯಾತ್ರೆ ಡುಪ್ಪುಲೆ. ಬಾಬಾ ಒಕ್ಕ ಇಲ್ಲುನು ನೆನಪು ಮಲ್ಪನಿದ್ದವರ ಸಂಪಾದನೆ ಜಮಾ ಒಂದು ಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸಾಕ್ಷಿಯಾದ ಪ್ರತಿ ಒರಿಯನ ಪಾತ್ರಧಾರಿನ ಪಾತ್ರವನ್ನು ತೂವೋಡಾಪನು. ಬಾಬರ್ದು 21 ಜನ್ಮದ ಆಸ್ತಿನ ದೆತೊನೆರೆ ಪೂರ್ಣ ಪುರುಷಾರ್ಥನ ಮಲ್ಪೊಡಾಪನು. ರಡ್ಡು ಆತ್ಮನು ಸತ್ಯ ಚಿನ್ನವಾದ ಮಲ್ಪೆರೆ ಈ ಅಂತಿಮ ಜನ್ಮಡು ಪವಿತ್ರ ಆಲಿ ಬಾಬನು ನೆನಪು ಮಲ್ಪೊಡಾಪನು. ಸತ್ಯ ಸಂಪಾದನೆಯನ್ನು ಮಲ್ಪೊಡಾಪನು. ವರದಾನ ದಾತ ಆದ್ ಅಖೂಟ್ ಖಜಾನೆದ ದಾನ ಮಲ್ಪನಂಚಿನ ಮಹಾದಾನಿರ್ದು ವಿಶ್ವಸೇವಾಧಾರಿ ಭವ. ಸದಾ ನೆನಪುದಿಲೆ ಬಾಬನ ಮುಖಾಂತರ ಎಂಚಿನ ಪೂರ ಅಖೂಟ್ ಖಜಾನೆ ತೆಗೆದಂಡು. ಅಖೂಟ್ ಪಂಡ ಅನ್ಲಿಮಿಟೆಡ್ ಎಂಚಿನ ಖಜಾನೆ ತೆಗೆದಂಡು. ಐನು ಕೊರಡೆ ಅಪನು ಖಜಾನೆನ ಕಾರ್ಯಡು ಉಪಯೋಗ ಇಜ್ಜಿ ಬಂದಿತ್ತಂಡ ಮನಸ ಇಜ್ಜಿ ಬಂದಿತ್ತಂಡ ವಾಚ ಇಜ್ಜಿಂದಿತ್ತಂಡ ಸಂಬಂಧ ಸಂಪರ್ಕೋಡು ಸಫಲತೆ ಮಲ್ತೊಂದು ಪೋಲೆ. ದಾತಾನ ಜೋಕುಲು ಒಂಜಿ ದಿನಲ ಸಹ ಕೊರಂದೆಪ್ಪೆರೆ ಸಾಧ್ಯ ಇಜ್ಜಿ. ವಿಶ್ವ ಸೇವಾದಾರಿಗೂ ಪ್ರತಿದಿನ ಸೇವೆ ಮಲ್ಪೊಡು ಆಪುಂಡು. ಒಂಜಿ ವೇಳೆ ವಾಚಗು ಪಂಡ ಬಾಯ್ದ ಮೂಲಕ
ಚಾನ್ಸ್ ತಿಕ್ಕಂದೆ ಪೋಂಡ ಮನಸ್ಸಿರ್ದು ಮಲ್ಪಲೆ ಮನಸ್ಸಿರ್ದು ಮಲ್ಪೆರ ಸಾಧ್ಯವಾದ ಇಜ್ಜಿಂಡ ನಿಖಲ್ನ ಕರ್ಮ ಅತ್ತನ ನಿಜ ಜೀವನದ ಮೂಲಕ ಮಲ್ಪಲೆ ಪಂಡ ಆಕ್ಟಿವಿಟಿ ನಿಖಲ್ನ ಏತ್ ನಿಖಲು ಮನಸ್ಸಿರ್ದು ವಾನಿರ್ದು ಸ್ವಯಂ ಸ್ಯಾಂಪಲ್ ಆದುಪ್ಪುನೇನು ತೂ ಒಂದು ಸ್ವತಃ ಮಾತೆಲ್ಲ ಆಕರ್ಷಿತ ಪೇರು ಸ್ಲೋಗನ್ ಏರ್ನ ಕೈತಲ್ ದೃಢತೆದ ಶಕ್ತಿ ಇಪ್ಪುಂಡು ಅಕ್ಲೆಗ್ ಅಸಂಭವ ಸಮೇತ ಸಂಭವ ಅದು ಬುಡ್ಪುಂಡು. ಅಚ್ಚ ಓಂ ಶಾಂತಿ.